ನಿಕ್ಲಿಕೆಣಂದುಳ್ಳರು ತುಳುವರ್ಲ್ಡ್ ರೇಡಿಯೋ, ತುಳುವ ಜಗತ್ತದ ವಿಶ್ವರೂಪ ತುಳುವರ್ಲ್ಡ್ ರೇಡಿಯೋ. ನಿಕ್ಲಿಕೆಣಂದುಳ್ಳರು ಪತ್ತನಾಜದ ಬುಕ್ಕದ ಅಜೆ ತುಳು ವಿಶೇಷ ಕಾರ್ಯಕ್ರಮ. ಪತ್ತನಾಜಿಡು ಪತ್ತು ಪೊಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಮಿತ್ತ ಲೋಕದ ಸುತ್ತು ಭೂಮಿಡು ಕತ್ತಿಡೆ ನಿಲೆಯಾಪುಂಡು. ಪತ್ತನಾಜೆ ಪತ್ತನಾಜೆ ತುಳುವೆರೆ ಪರ್ಬ ಪತ್ತನಾಜೆ. ಗುರುಪುರ ಸರಕಾರಿ ಪದವಿ ಪೂರ್ವ ಕಾಲೇಜಿಡು ರಾಜ್ಯಶಾಸ್ತ್ರ ಪ್ರಾಧ್ಯಾಪಕರಾದಿತ್ತಿನಂಚಿನ ಭಾಸ್ಕರ್ ರೈ ಕುಕ್ಕೋಲಿ ಬಾನುಲಿ ಪಠ್ಯ ಬೊಕ್ಕ ತುಳು ಪಠ್ಯ ರಚನಾ ಪದುಕೆರಾದಿತ್ತದು ಶಿಕ್ಷಣ ಸಂಪನ್ಮೂಲ ವ್ಯಕ್ತಿಯಾದ ಪುದರನ್ನು ಪಡೆತಿನಾರು. ಕನ್ನಡ ಬೊಕ್ಕ ತುಳು ಬಾಸೆಲೆಡು ಕತೆ, ಕವಿತೆ, ನಾಟಕ ಬೊಕ್ಕ ತುಳುಪು ಮಲ್ತಿನಂಚಿನ ಮೇರು ಇನಿ ನಮ್ಮ ಲೇಸುಡು ಇಂಚ ಪನೊಂದುಲ್ಲೇರು. ಪತ್ತನಾಜೆಡು ಪತ್ತು ಪೋಂಡಲ ಬಿತ್ತು ಕೊಡಿಪುಂಡು ಎಂಚನ ಮಿತ್ತ ಲೋಕದ ಸೊತ್ತು ಭೂಮಿಡು ಗತ್ತಡೇ ನಿಲೆ ಆಪುಂಡು. ಪತ್ತನಾಜೆ ಒಂದು ಪತ್ತನಾಜೆ. 2 ವರ್ಷಗು ದುಂಬು ಬೊಂಬಾಯಿ ಕಲಾ ಜಗತ್ತದ ತೋನ್ಸೆ ವಿಜಯಕುಮಾರ ಶೆಟ್ರು ದೆತ್ತಿನಂಚಿನ ಪತ್ತನಾಜೆ ತುಳು ಸಿನಿಮಾಗಾತ್ರ ಯಾನು ಬರೆತು ಕೊರ್ತಿನಂಚಿನ ಶೀರ್ಷಿಕೆ ಗೀತೆ ಒಂದು. ಪತ್ತನಾಜಾನಿ ಪುಟ್ಟಿನಂಚಿನ ಒರ್ತಿ ಪೊಣ್ಣನ ಬದುಕದ ಸುತ್ತ ಕಟದು ಕೊರಿನಂಚಿನ ಸಿನಿಮಾ ಅವು. ಅವೇನು ಪನ್ಪುನ ಮಾತ್ರ ಎನ್ನ ಉದ್ದೇಶ, ಆ ಕಥೆನ ಪನ್ಪಿನಲ್ತು. ಇದೆ ನಮ್ಮ ಈ ಪತ್ತನಾಜದ ಬಗೆಟ್ಟು ಪಾತೆರ್ಗ. ನಮ್ಮ ತುಳುವೇರ್ನ ಲೆಕ್ಕಾಚಾರುಡು ಬೇಸ ತಿಂಗಳದ 10 ಪೋಪಿನಾನಿ ಪತ್ತನಾಜೆ. ಕನ್ನಡರು ಪನ್ಪಿನಿಂದಾಂಡ ವೃಷಭ ಮಾಸದ 10ನೇ ದಿನ. ಈ ಸರ್ತಿ 2020 ಮೇ 24 ಐತಾರದಾನಿ ಅವು ಬೈದಂಡು. ತುಳುನಾಡು ಒಂಜಿ ಎಡ್ಡೆ ದಿನ ಬತ್ತಿ ಸಾತಗ್ ಅವೇನು ನಮ್ಮ ಪರ್ಬದ ಸಾಲಿಗೆ ಒಂದಾದ ಉಡುಪಿನಂಚಿನ ಕ್ರಮ. ಅಂಡ ಪತ್ತನಾಜೆ ಪಂಡ ಅವು ಪರ್ಬತ್, ಅವು ತುಳುವೆರ್ನ ಒಂಜಿ ಸಂಪ್ರದಾಯ. ಪಂಡ ನಮ್ಮ ಹಿರಿಯಾಕಲು ನಡತು ಬತ್ತಿನಂಚಿನ ಸಾದಿ, ನಮ್ಮ ಅವೇನು ಮುಂದರ್ಸೊಂದು ಪೋವುಡುಂದು ಅರ್ಥ. ಪತ್ತನಾಜೆ ಪತ್ತೆರ್ನ ಅಭಿಪ್ರಾಯ. ನಮ್ಮಲ್ಪದ ಮಾತ ಆಚರಣೆ ಮುಕ್ಕ ಅವೇನು ಪೂರ ಒಂತ ಸಮಯ ಉಂತಾದು ಸಾಗುಲಿದಂಚಿಗೆ ಗೇನ ಕೊರಡು ಪನ್ಪಿನನೆ ಪತ್ತನಾಜೆದ ತಿರ್ಲು. ಪತ್ತನಾಜೆಡ್ದು ಬೊಕ್ಕ ಪರ್ಬ ಇಜ್ಜಿಂದು ಗಾದೆನೆ ಉಂಡು. ಪತ್ತನಾಜೆಡ್ದು ಶುರುವಾದ ಮರಿಯಾಲ ಇಡೀ ಮುಲ್ಪ ಒವ್ವೇ ಗಮ್ಮತ್ತದ ಆಚರಣೆ, ಉಚ್ಚಯ, ಜಾತ್ರೆ ಮಾತ ನಡಪೂಜಿ. ದೇವಳ್ಯೊಲೆಡು ನಡತೊಂದು ಬರ್ಪಿನಂಚಿನ ತ್ರಿಕಾಲ ಬಲಿ, ನೇಮನೆರಿ, ಕೋಲ, ಯಕ್ಷಗಾನ ಆಟ, ಮದ್ಮೆ ಮಾಸಿರಿ ಮಾತೆಗಳ ಪತ್ತನಾಜೆ ಒಂಜಿ ಗಡು. ಅವು ಒವ್ವು ಇತ್ತಂಡಲ ದೀಪೋಲಿ ಬೊಕ್ಕ ಪತ್ತನಾಜದ ನಡುಟೆ ಆಪುನು. ಪತ್ತನಾಜೆ ಬತ್ತುಂಡು, ಜತ್ತಿ ಆಟ ಉಂತುಂಡು, ಇಂಚ ಒಂಜಿ ಪಾತೆರಣೆ ಉಂಡು. ದೇವಸ್ಥಾನದ ನಿರೆಲುಡು ನಡಪುನಂಚಿನ ಯಕ್ಷಗಾನ ಮೇಳಲು ಪತ್ತನಾಜೆಗಾನಗ ತಿರುಗಾಟ ಉಂತಾಪ. ಕೆಡ್ಡೆಸದಾನಿ ಗೆಜ್ಜೆ ಕಟ್ಟದು ಆಯಾ ದೇವಸ್ಥಾನದಲ್ಲಿಡು ಸೇವೆ ಆಟ ಗೊಬ್ಬುದು ಊರೂರು ತಿರುಗಾಟಗು ಪಿದಾಡಿನಂಚಿನ ಆಟದ ಮೇಳಲು ಪತ್ತನಾಜದಾನಿ ಪಿರ ಬತ್ತದು ಅವೇ ದೇವಸ್ಥಾನಡು ಅಕೇರಿದ ಸೇವೆ ಗೊಬ್ಬುದು ಗೆಜ್ಜೆಗಿರಿಪಿನಂಚಿನ ಕ್ರಮ ಪಿರಾಕಡ್ದಿಂಚಿ ನಡತು ಬತ್ತಿನ ಕಟ್ಟು. ಅಂಡ ಈನಿ ಈ ಸರ್ತಿ ಮಹಾಮಾರಿ ಕೊರೋನಾದ ಆತ್ರ 2 ತಿಂಗಳಿಗೂ ದುಂಬೆ ಆಟ ಕೂಟ ಪೂರ ಉಂತುದೇ ಪೋತುಂಡು. ಕಲಾವಿದರು ಭಾರಿ ಬೊಂಗಡು ಗುರುದೇರು. ಯಕ್ಷಗಾನದ ತೆನಕಾಯಿ ತಿಟ್ಟಡು ಕಟೀಲು ಬೊಕ್ಕ ಬಡಕಾಯಿ ತಿಟ್ಟಡು ಮಂದರ್ತಿ, ಈ 2 ಕ್ಷೇತ್ರಗಳೆರಡು ಆಜಾಜಿ ಮೇಳಲು ಉಲ್ಲ. ಅಕುಲು ಪರಕೆ ದಾಟನೆ ಗೊಬ್ಬುನು. ಸೇವಾಕರ್ತೆರು ಆಟ ಬುಕ್ಕು ಮಲ್ತದು ಪತ್ತಿರುವ ವರ್ಷ ಕರಿಂಡಲ ನನಲ ಅವಕಾಶ ಬರಂದಿನಾತ್ ಪರಕೆದ ಆಟಲು ಬಾಕಿ ಒರಿದ. ನಮ್ಮ ಧರ್ಮಸ್ಥಳ ಕ್ಷೇತ್ರೊಡ್ದುಲ ಒಂಜಿ ಮೇಳ ಪಿದಾಡುಂಡು. ಅಕುಲ್ಲ ಪರಕೆದಾಟನೆ ಗೊಬ್ಬುನು. ಅಲ್ಪ ಪತ್ತನಾಜದ ಜಾತ್ರೆ ಭಾರಿ ವಿಶೇಷ. ಅವು ಕ್ಷೇತ್ರದ ಅಕೇರಿದ ಜಾತ್ರೆ. ನನ್ನ ಎಲ್ಲಂಜಿ ದೀಪೋಲಿ ಮುಟ್ಟ ಅಲ್ಪ ರಂಗಪೂಜೆ, ಉಚ್ಚಯ ಇಂಚಿತ್ತಿನ ವಿಶೇಷ ಸೇವೆ ಓಲ ನಡಪೆರೆಜ್ಜಿ. ತಳೊಟ್ಟು ಪತ್ತನಾಜದಾನಿ ಮೇಳಗು ರಜೆ ಕೊರ್ಪೇರು. ಮನದಾನ್ ಹಿಡಿದು ಮಂಜುನಾಥ ದೇವರನ ಎದುರು ಬುಡ ಅಂದೆ ಮೂಜಿ ದಿನ ಮೇಳದ ಸೇವೆ ಆಟ ನಡಪುಂಡು. ಬೊಕ್ಕ ಗೆಜ್ಜೆಗಿರಿ ತಂಡ ಮೇಳ ಪಿದಾಡುನು ಬರ್ಪಿ ತಿರ್ಗಾಟಗು. ಪತ್ತನಾಜೆಗ್ 10 ಪನಿ ಬರ್ಸಾಂಡಲ ಬೂರುಡು ಪಂದು ಗಾದೆ ಉಂಡು. ದಯಪಂಡ ನಮಲ್ಪ ಮರಿಯಾಲ ಅಧಿಕೃತವಾದ ಶುರುವಾಪಿನ್ನೆ ಪತ್ತನಾಜೆಗ್. ಆನಿ 4 ಪನಿ ಬೂರ್ಜಿಂದ ದುಂಬುಗು ಬೋಡಿತ್ತಿನಾದ ಬರ್ಸ ಬರಂದೆ ನಮ್ಮ ಬೆನ್ನಿದ ಬೇಲೆ ಸಾದುರಿಗೆಡು ನಡಪೆರೈಜಿ ಪನ್ಪಿನಂಚನ ನಂಬೊಳಿಗೆ ತುಳುವೆರ್ನವು. ಬಿಸುತಾನಿ ನಮ್ಮ ಕೈಬಿತ್ತು ಪಾಡ್ದಿತ್ತೊಂಡ ಪತ್ತನಾಜೆಗಾನಗ ಅವು ಕೊಡಿತ್ತದು ನೇಜಿ ಆದುಪ್ಪುಂಡು. ಅಲ್ಪಡ್ದು ಏಣೆಲು ಸಾಗಲಿ ಶುರುವಾಪುಂಡು. ಪತ್ತನಾಜೆಗ್ ದುಂಬು ಕಿದೆಕ್ ಬೋಡಿತ್ತಿನಂಚಿನ ಬಜಕುರುಳೆನು ಕೂಂಟಾಯಿಡು ದಿಂಜ ಒಂದು ಬರ್ಪುನು, ಕನಕ್ ನರಿತದು ಬೆಂದ್ರೊಟ್ಟೆಡು ಅಟ್ಟಿ ಒಯ್ಪುನು, ತಾರಾಯಿ ದೆತ್ತದು ಅಟ್ಟೊಡು ಪಾಡುನು, ತೋಟೊಡ್ದು ಮಡಲು ಸೋಗೆ ಕೊತ್ತಳಿಗೆಲೆನ ಮಾತ ಸಂಪಲ್ತಿದ್ದು ದೀಪುನಿ, ಇಂಚ ಮರಿಯಾಲದ ಮಾತಾ ಅಟ್ಟಣೆಲು ಮುಗಿದುಪ್ಪುವ. ನೆತ ಒಟ್ಟುಗು ಕುಟುಂಬದ ದೈವಲೆಗ್ ಕಾಲಾದಿ ಅಗಿಲು ಬಳಸುನಂಚಿನ ಅತ್ತಂಡ ಕೋಲ ಕೊರ್ಪುನು, ನಾಗಗ್ ತಂಬಿಲ, ಇಲ್ಲು ಜಾಲನ ಪೂರ ಅಂಬಿ ಅಡಿತದು ಒಚ್ಚಿದು ಮನರ ದೀಪುನು. ಈ ಗೌಜಿಯೇ ಗೌಜಿ. ಆತ ಮಾತ್ರ ಅತ್ತಂದೆ ಪತ್ತನಾಜದಾನಿ ಅಗಿಲು ಪಾಟ್ನಾಗ ಅಪ್ಪೆ ಕೂಟದ ಕುಟುಂಬದಕ್ಕಲು ತರವಾಡದ ಇಲ್ಲಲು ಒಟ್ಟು ಸೇರಿದು ಕೈಟ್ ಪಿಂಗಾರದ ಎಸಳು ಪೂವರಿ ಪತ್ತೊಂದು ದೈವದ ಮಣಿಮಂಚವದ ಎದುರುಡು ಉಂತುವೆರು. ಇಲ್ಲದ ಯಜಮಾನಿ ಅತ್ತಡ ಎರಡಲ ತಿರುದಿನ ಹಿರಿಯಾಕುಲು ನುಡಿಕಟ್ಟು ಕೊರದು ದೈವಲಿನ ಸುಗಿಪುವೆರು. ಮಲ್ತಿಂಚಿ ಕಜ್ಜೋಡು ಶಾಸ್ತ್ರ ತಪ್ಪಿಪ್ಪು ತಪ್ಪುನು ಒಪ್ಪ ಮಲ್ತೊಂದು ಎಂಕ್ಲೆ ಕುಟುಂಬ ಸಂಸಾರಗು ದಾಲಾ ಒಡಕು ಬರಾಂದಿಲೆಕ್ಕ ಕಾತೋನು ದೈವನೇ ಪಂದು ನಟ್ಟೋನುವೇರು. ಐರ್ದ ಬೊಕ್ಕ ಮಾತೆರ್ಲ ಸೇರ್ದು ಅಗೇಲ್ದ ಒಣಸು ಮಲ್ಪುವೇರು. ಈ ಪೊರ್ತುಡು ತುಳುನಾಡು ಪೆಲಕಾಯಿ ಧಾರಾಳ ತಿಕ್ಕುಂಡು ತುಲೆ. ಐರ್ದಾತ್ರ ಪೆಲಕಾಯಿದ ಅಡ್ಡಿಯೆ ಕೋರಿದ ಕಜಿಪು ಅಗೇಲ್ಡು ಉಪ್ಪೊಡೆ. ತುಳುವೆರು ಕಷ್ಟ ಜೀವಿಲು. ಬೆಂದದು ಉಣ್ಯರ ಗಾತ್ರ ಕೈಕಾರ್ಗ ಸುಖ ಕೊರ್ಲೆಂದು ದೈವ ದೇವೆರಡ ಅಕಲು ಎಪಲ ನಟ್ಟುವೆರು. ಪೊರ್ತುಗು ಸರಿಯಾದ ಬರ್ಸ ಬರುಡು, ಬುಲೆ ಸಲೆ ಹೆಚ್ಚಾವಡು, ಕುಟುಂಬ ಸಂಸಾರಗು ಕಂಜಿ ಕೈ ಕಂಜಿಲೆಗ್ ಜೋಕುಲು ಬಾಲೆಲೆಗ್ ದಾಲಾ ಹೆಚ್ಚು ಕಮ್ಮಿ ಆವಂದಿಲೆಕ ತುಳುನಾಡದ ಸತ್ಯಲು ಯಪಲಾ ಕಾತೊಂದೇ ಉಪ್ಪೋಡು ಪನ್ಪಿನವು ಅಕಲ್ನ ಸುಗಿಪ್ಪು. ಉಂದುವೆ ಪತ್ತನಾಜದ ಪೊರ್ಲ ಮದಿಪುಲ ಆದುಂಡು. ಸೊಲ್ಮೇಲು.